ತುಳುನಾಡದ ಮಾತಾ ಮೋಕೆದ ಜನಕ್ಲೆಗ್ ತುಳು ಅಮ್ಮು ಟಿವಿಗ್ ಸ್ವಾಗತ. ತುಳುಟ್ಲ ಲಿಪಿಯುಂಡು ಬಲೆ ಮಾತಾ ತುಳು ಲಿಪಿ ಕಲ್ಪುಗ. ಬಬ್ಲಿ ಅಕ್ಕ ದಾದಾ ಎಲ್ಲ ಚೌತಿದ ಪರ್ಬ ಎಲ್ಲಂಜಿ ಗಣಪತಿ ನೀರಡು ಪಡ್ರತೆ ಅಂದು ಐಕ್ ದಾದಾ ಹೊಡಿತೆ. ಅಮ್ಮ ಪಪ್ಪ ಪರ್ಬಗ್ ಪಸ ಕುಂಟು ಕನಪೆರ್ಗೆ ಕರ್ಂಬು ಲಾಡು ಹೋಳಿಗೆಲ್ಲ ಕನಪೆರ್ಗೆ ಅಂದ ಏಪ ಪಂಡಿನಿ ಎಕಡು ಪನೊಂದಿತ್ತಿರಲ್ಪ ಯಾನ್ಲಾಕ್ಲೆನು ಪೇಂಟ್ ಐಪೋಪೆ ಇರೆಗ್ ಟಿವಿ ತೂಯರುಂಡಂದ ಅಮ್ಮ ಪಂಡೇರು ಅವು ಎಕಾಡು ಇತ್ತೆ ಯಾನ್ಲ ಪೇಂಟೆಗ್ ಬರ್ಪೆ ಎಂಕ್ ಪೊರ್ಲು ತೋಜಿನ ಅಂಗಿನೇ ಯಾನ ದೇತೊನುವೆ ಬೊಕ ಇರು ಟಿವಿ ಕಾರ್ಟೂನ್ ಪುರ ತೂಪು ಜರ ಯಾನ್ ತೂಪುಜಿ ಯಾನ್ಲ ಪೇಂಟೆಗೇ ಬರ್ಪೆ. ಪೇಂಟ್ ಎರ್ದು ಜೋಕ್ಲೆನ ಡ್ರೆಸ್ ತಿಂಡ್ರೆ ಕರ್ಂಬು ಪೂ ಪೂರಾ ಕನಪೇರು ಎಲ್ಲ ಗಣಪತಿ ಪರ್ಬ ಮಸ್ತ್ ಕರ್ಮುದಿ ನೋಡಿ ಎಂಕ್ ಲಾಡಿನ ಕಾಂಡೆನೆ ದೆಂಗಾದಿ ಓಡು. ದಾದಕ್ಕ ದಾದನ ಯೋಚನೆ ಮಂತಂದುಲ್ಲ ದಾಲಜ್ಜಿ ಬಲ ಗೊಬ್ಬುಗ. ಚೌತಿ ಪರ್ಬದ ದಿನ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ಅವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಶ್ರೀ ಮಹಾಗಣಪತಯೇ ನಮಃ. ಲಾಡು ಲಾಡು ಒಂದು ಲಾಡಿನ ಚಿನ್ನು ತಿನ್ಪಿನೆಡ್ದುಲೈ ಯಾನು ಒಲ್ಪಾಣಲ ಪೋದು ದೆಂಗಾದಿ ಓಡು. ಅಟ್ಟದ ಮಿತ್ತ ದೀಪೆ ಎಂಕ್ ಲಾಡೆ ಇಜ್ಜಿ ತಿಂಡ್ರೆ ಪೂರ ಅಕ್ಕನೆ ತಿಂದು ಖಾಲಿ ಮಲ್ತಲು. ದಾಂದೆ ಪಕ್ಕಡೆ ಪಕ್ಕಡೆ ಎಂಕ್ ದೂರ ಪಾಡುವ ಯಾನ್ ತಿಂತಿಜಿ ಬೋಡನೆ ಕಿತ್ತ ಪೆಟ್ಟು ಗಣಪತಿ ನಾವು ಎಲಿಯ ತಿಂದುಪ್ಪಡು. ಏ ತಿಂದು ಸುಳ್ಳು ಬಂತನ ನಾನ ಎಲಿ ಕೆಂಚ ತಿಂಡ್ರೆ ಅಪ್ಪಡು ಎಕಡಿಯಾನ ತೂತೆ ಎಲಿಕುಲು ಅಂಚಿ ಇಂಚಿ ಪೋಪಿನೇನು ಅವೇ ತಿಂದುಪ್ಪಡು ಅಂದ ಅಕ್ಕ. ಛೇ ನಮಕ್ ಲಾಡೇ ತಿಕ್ಕಿಜಿ ಅವು ಒಪ್ಪಡು ಬುಡ್ಲ ಬಲ ನಮ್ಮ ಕರ್ಂಬು ತಿನ್ಕ ಈ ಪೋಲ ಯಾನ್ ಬೊಕ್ಕ ತಿಂಪೆ. ಅಟ್ಟಡು ದೆಂಗಾದೀದಿತ್ತಿನ ಲಾಡುದ ಡಬ್ಬಿಲೇನು ಬಬುಲಿ ತಿರ್ತು ಕನಪಲು ಐಟು ಒಂಜಿ ಲಾಡುಲಾ ಪೂಜಿ ಅಟ್ಟ ರೀತಿನ ಎಲಿಕುಲು ಮಾತ ಆ ಲಾಡನ್ನು ತಿಂದುಪ್ಪುವ. ದಾನೆ ಅಕ್ಕ ದಾಯಿ ಬುಲ್ತಂದುಲ್ಲಾರೆ ಲಾಡು ಮಾತ ಎಲಿ ತಿಂತದೆ. ಅವೇನೆ ಇರೆ ಕಡೆ ಪಂಡಿನತೆ ಬೊಕ ಇರು ಇತ್ತದಾಯಿ ಬುಲಿಪುನು ಬಲೆ ಬಲೆ ಕರ್ಮು ತಿನ್ಕ. ಆವು ಬಲ ಕರ್ಮು ತಿನ್ಕ. ಪರ್ಬದ ಟೈಮ್ಡು ನಮ್ಮ ಮಾತೆಲ್ಲ ಪಟದು ತಿನ್ಕ. ಸುಳ್ಳು ಪನಂದೆ ಡೋಂಗಿ ಮನ್ಪಂದೆ ನಮ್ಮ ಮಾತ ಜೀವನ ಮಲ್ಪುಗ. ಚೌತಿ ಪರ್ಬದ ಶುಭಾಶಯಗಳು. ಪಟ್ಟದು ತಿನಂದೆ ಸುಳ್ಳು ಪಂಡಿನ ಬಬುಲಿಗ್ ಎಲಿಕುಲು ಸರಿಯಾಯಿನ ಪಾಠನೇ ಕಲ್ಪಾಯ. ನಿಕ್ಲೆಗ್ ಮಾತ ಎಂಕುಲ್ಲ ಈ ಕತೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಬೊಕ ಮಾತೆರ್ಲ ನೆನೆಪುಡು ಸಬ್ಸ್ಕ್ರೈಬ್ ಮನ್ಪುಲೆ.